ಮತ್ಲೇನ ತುಳು ಅಮ್ಮು ಟಿವಿಗ್ ಮೋಕೆಡ್ ಎದುಕೊನುವ ಇಂಕ್ಲೆಗ್ ಸಪೋರ್ಟ್ ಮಲ್ಪರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ತುಳುಕುಲ ಲಿಪಿ ಉಂಡು ಬಲೆ ನಮ್ಮ ಆಯ್ನಾತ ತುಳು ಲಿಪಿ ಕಲ್ಪುಗ. ಪಂಡ್ರೆಯಾನು ರಡ್ಡು ಆನ್ ಜೋಕುಲ್ಲ ಅಪ್ಪೆ ರಡ್ಡು ಆನು ಜೋಕುಲೆಗ್ಲ ಮದುವೆ ಮಲ್ತೆ ಅಬ್ಬಬ್ಬಾ ರಡ್ಡು ಮರ್ಮಲ್ ನಗಲುಲ್ಲೇರು ಒಡ್ತಿರ್ದು ಒಡ್ತಿ ಅಸಲು ಒಡ್ತಿಗೆ ದಾಲ ಪಂಡ ಕುಡೊಡ್ತಿಗ ಆಪುಜಿ ಅಪ್ಪೆಮ್ಮನ ಲಡಾಯ್ಡು ಬಾಲೆ ಸಪುರಾಂಡಿಗೆ ಅಂಚ ಆಂಡು ನನ್ನ ಪರಿಸ್ಥಿತಿನ ಯಾನಿ ಏರಡ ಪಂಪಿನ. ಕಾವ್ಯ ಓ ಕಾವ್ಯ ದಾದ ಮಲ್ತೊಂದುಲ್ಲ ಚಾ ರೆಡಿಯಾಂಡ? ದಾಯ ಮಾಮಿ ಯಾನ್ ಒರ್ತಿಯರೆಗೆ ತೋಜುನ ದಿವ್ಯಲ ಉಲ್ಲಲತೆ ಅಲೆಡಲ ಪನ್ಲೆ ಯಾಂದಲ ಮುಲ್ಪ ಮನಿಪಂದೆ ಕುಲ್ದಿಜಾವೆ ಯಾನ್ನ ದಾಲ ಮುಲ್ಪ ಮನಿಪಂದೆ ಕುಲ್ದಿಜಿ ಮಾಮಿ ಇರೆಗೆ ಬೊಡವಾಪುಂಡ ಎಂಕ್ಲೆಗೆಲ್ಲ ಒಟ್ಟಿಗೆ ಮಲ್ತದ ಕೊರ್ಲೆ ಆವುದೇ ಆವು ಎನ್ನ ಬೇಲೆ ಮಲ್ಪೆರೆ ಪಂದು ನಿಕ್ಲಿಯನಿ ಎನ್ನ ಜೋಕುಲು ಮದ್ಮೆ ಆದಿಲ್ಲೆ ತೊಂದು ಬತ್ತಂಡ ಮುಲ್ಪ ನಿಕುಲ್ನ ರಡ್ಡು ಜನದ ಚಾಕಿರಿ ಯಾನೇ ಮಲ್ಪುಲೆ ಕಾಂಡತ್ತ ಅವ ಇಂಕದಾಲ ಗೊತ್ತಿಜಿ ಮಾಮಿ ಯಾನ್ ಅಟಿಲ್ ಮಂತನ ಉಪ್ಪು ಕಮ್ಮಿ ಖಾರ ಜಾಸ್ತಿ ಆಂಡು ಬಂದು ಪನ್ಪಾರು ಮಾಮಿ ಈರೊಂಜಿ ಅರೆಡೊಂಜಿ ಪನೊಚ್ಚಿ ಅಟಿಲ್ ಮಲ್ಪೆರೆ ಆರು ಮಲ್ತಿನ ಅಟಿಲ್ ಚೂರ್ಲ ಬಾಯಿಗೆ ಪತ್ತುಜಿ ರುಚಿಯೇ ಉಪ್ಪುಜಿ. ದಿವ್ಯ ಅಪಗಂಡ ಈಯೇ ಮಲ್ಪು ಅಟಿಲ್ ಓ ಏನನ್ನು ಮದ್ಮೆ ಮಂತಲೆ ತೊಂದು ಬೈದಿನಿ ಅಟಿಲ್ ಮಲ್ಪೆರತ್ತೆ ಎಂಕುಲು ದಾಲ ಮಸ್ತ್ ಬದಿ ಕೊರ್ದು ಏನನ್ನು ಮದ್ಮೆ ಮಲ್ತು ಮುಲ್ಪ ಕಡಪುರ್ದಿನಿ ಎನಲ್ಲ ದಾಲ ಧರ್ಮಗ ಮದ್ಮೆ ಮಂತು ಕೊಡ್ತಿಜರಾವ ಯಾನ್ಲ ಕಾಸು ಬಂಗಾರು ಪತ್ತೊಂದು ಬೈದಿನಾಲು ಯಾವ ಉಂಟಾಲೆ ನಿಕುನ್ನ ಲಡಾಯಿನ ಎಪ್ಪತ್ತುಂಡಲ ಕಿರಿಕಿರಿ ಮುಗಿಯರೆಜ್ಜಿ ಎಂಕುಲು ಏಪಲ ನಿಕುನ್ನ ಇಲ್ಲದ ಕುಲ್ಡ ಬದಿ ಕೇಂದ್ರಿಜ ನಿಕುನ್ನ ಇಲ್ಲದ ಕುಲೆ ನಿಕ್ಲೆಗೆ ಪಾರ್ದು ಕಡಪುರ್ದಿನಿ ಆವು ನಿಕುನ್ನ ಲಡಾಯಿಡ್ ಯಾನೇ ಅಟೀಲ್ ಮನ್ಪೇನಿ. ಅಕ್ಕ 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 ನಮ್ಮ ದೀಪಾವಳಿಗೆ ಆನ್ಲೈನ್ ಶಾಪಿಂಗ್ ಮಲ್ಪುಗನೆ ಆನ್ಲೈನ್ ಬೊಡ್ಚಿದೆ ಆನ್ಲೈನ್ ದ ಪ್ರಾಡಕ್ಟ್ಸ್ ಸೌಲ ಎಡ್ಡೆ ಬರ್ಪುಜಿ ಅವರದ್ದು ನಮ್ಮನೆ ಪೇಂಟ್ ಇರ್ಬೋದು ಪರ್ಚೇಸ್ ಮಂತೊಂಬರ್ಕ. ಹಾ ಆವು ಅಕ್ಕ ಎಂಕುಲೆ ಪೋಕ ನಮ್ಮ ಒಂದೊಂಜಿ ಗೋಲ್ಡ್ ಚೈನ್ ಮಂತನ್ಗನ ನಮ್ಮದೇ ಗೋಲ್ಡ್ ಚೈನ್ ಮನ್ಪೋಡು ಮಾಮಿಡ ಆತು ಬಂಗಾರ ಉಂಡು ಅರಡ ಆತು ಬಂಗಾರ ಇತ್ತಂದ ಆರ್ದಾಯ್ ಎಂಕ್ಲೆಗೆ ಒಂಜಿ ಬಂಗಾರ್ಲ ಕೊರ್ಪುಜೇರು ಅವು ವಿಷಯ ಇಂಕ್ಲ ದಾಯಿ ಕೊರ್ಪುಜರನ್ನು ಗೊತ್ತಿಜಿ ಕೊರ್ಪಿನ ಬುಡುಪಿನ ಪುರ ಅರ್ನ ಇಷ್ಟ ನನ ಆರು ಈ ಪ್ರಾಯಡ್ ಅವು ಬಂಗಾರನ ಪಾಡೊಂದು ಏರೆ ತುಯ್ಯರ ಶೋ ಮಲ್ಪುನು ಆರೆ ಅವಂದು ಮಾಮಿ ಒನಸು ಮಲ್ತದ ಜೈದೇರಾ ಅಂದು ಎಕಡೆ ಜೈದೇರಾರು ಪಾಪ ಆರ ಇಕಡೆ ಅಟಿಲ್ ಮಂತಿನತ ಬಚ್ಚಿದನ್ ತೋಜೋಡು ಬೊಕ್ಕ ದಾಯಾರು ಓ ಬೇಲ ಮಂತನಲ್ಲ ಐಟೊಂಜಿ ತಪ್ಪು ನಾಡುನು ಐಕ್ಯಾನು ಕೋಪಡ್ ಈರೆ ಅಟಿಲ್ ಮನ್ಪುಲೆ ಎಂದು ಪನ್ನಿ ಅವಂದು ಆರು ಮನ್ಪುನ ಅಟಿಲ್ ಬಾರಿ ಲಾಯ್ಕ್ ರುಚಿತ ಪಾಪ ಆರಾಯ್ನೇಟು ನಮ್ಮನ್ 2 ಜನನ್ ಸೈಸೊಂದೇರು ಬೇತ ಏರಾಂಡಲ ಮಾಮಿ ಆತ್ನ ಎಂಕುಲ್ನ ಕಂಡನಲ್ಲಡ ಪಂದು ಭೂಮಿ ಆಕಾಶನು ರಡ್ಡೇನೆ ಒಂಜಿ ಮಲ್ತಿದ್ದಿವೇರು ಅವಂದು ದಿವ್ಯ ಕಾವ್ಯ ಕಾವ್ಯ ಓಲ್ಲ ಅಕ್ಕ ತುಲೆ ಮಾಮಿ ಲಕ್ಕೇರ ಅಂದ ಇರೇನು ಲೆತ್ತೊಂದುಲ್ಲೇರು ಅಂದಂದು ಮಾಮಿ ಲೆತ್ತೊಂದುಲ್ಲೇರು ಆ ಮಾಮಿ ಬತ್ತೆ 1 ನಿಮಿಷ ಹಾಲು ಅಲ್ಲಲ್ಲ ದಿವ್ಯ ದಾಯ ಮಾಮಿ ದಾದಾಂಡು ಅಲೇನೆ ಲೆಪ್ಪು ಐದು ಬೊಕ್ಕ ಒಟ್ಟಿಗೆ ಪನ್ಪೆ ದಿವ್ಯ ಅಲ ಮಾಮಿ ಲೆತ್ತೊಂದುಲ್ಲೇರು ಹೊರ ಬೇಗ ಬಲ ದಾದೆ ಮಾಮಿ ದಾದಾಂಡು ಪಲ್ಲೆ ದೆತೊಲ್ಲೆ ನಿಕುಲು ದೀಪಾವಳಿಗ್ ಎಣ್ಣೆ ಲೆಕ್ಕಡು ನಿಕ್ಲೇಗ್ ಒಂದು ನಿಕ್ ಮಲ್ಲ ಮರ್ಮಲೆಗ್ ಒಂದು ನಿಕ್ ಎನ್ನ ಮೋಕೆದ ಎಲ್ಲೆ ಮರ್ಮಲೆಗ್ ಎನ್ನ ಮಾಮಿ ಅಪಗ ಎಂಕು ಕೊರ್ದಿತ್ತೇರು ಅವೇನು ಈ ದೀಪಾವಳಿಗ್ ಯಾನ ನಿಕ್ಲೆಗ್ ಕೊರೊಂದುಲ್ಲೆ. ವಾವ್ ಮಸ್ತ್ ಪೊರ್ಲುಂಡು ಮಾಮಿಂದು ಅಂದು ಮಾಮಿ ಬಾರಿ ಶೋಕುಂಡು ಡಿಸೈನ್ ಅಂತೂ ಬಾರಿ ಶೋಕುಂಡು ಮಸ್ತ್ ಥ್ಯಾಂಕ್ಸ್ ಅವೇ ಮಾಮಿ ಐಕ್ ಮಾತ ಟ್ಯಾಂಕ್ಸ್ ದಾಯಗ್ ದೀಪಾವಳಿ ಪರ್ಬನ್ ನಮ್ಮ ಮಾತ ಖುಷಿ ಖುಷೀಡ್ ಆಚರಣೆ ಮಲ್ಪುಗ. ಹಾ ಆವಿಯೇ ಮಾಮಿ ನಮ್ಮ ಮಾಮಿಡ ಆತು ಬಂಗಾರ ಇತ್ತಂಡಲ ನಮಕ್ ಕುರ್ಪುಜೀರು ಪಂದು ಎನ್ನೊಂದಿತ್ತ ಆಂಡ ಪಾಪ ಮಾಮಿ ಅಂದು ದಿವ್ಯ ನಮನೆ ಮಾಮಿನ ಸರಿಯಾದ ಅರ್ಥ ಮಂತ ನಿಜ ಮಾಮಿ ಕೊರ್ನ ಬಂಗಾರ ಬಾರಿ ಶೋಕುಂಡು ಈ ಸತಿದ ದೀಪಾವಳಿಗೆ ಯಾನ್ ಅವೇನೆ ಪಾಡುವೆ
ಯಾನ್ಲ ಒಂದೇನೇ ಪಾಡುವೆ. ಮಾಮಿ ಮರ್ಮಲು ಒರ್ತಿನೊರ್ತಿ ತೆರಿದು ನಡತಂಡ ಇಲ್ಲಡು ನಮ್ಮ ದಿನೋಲ ದೀಪಾವಳಿ ಪರ್ಬನೇ ಮನ್ಪೊಲಿ. ಎಂಕುಲ್ನ ಈ ಕತೆ ನಿಕ್ಲೆಗ್ ಮಾತ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಬೊಕ ನೆನೇಪುಡೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಕೈತಲ್ಡುಪ್ಪುನ ಬೆಲ್ ಬಟನ್ಲ ಒತ್ತುಲೆ. ನನ ದುಂಬಗ್ ನನೊಂಜಿ ಹೊಸ ಕತೆಡ್ ತಿಕ್ಕುಗ. ಜೈ ತುಳುನಾಡು.